ಬರವುದ ಅಚ್ಚರೊಗು ಮಚ್ಚರದಂತೆ ಒಂಬುನ ನಿಜವಾಯಿನ ಸಾಧಕೆರೆಗೆ ಗೇನದಡಿತ ಅಚ್ಚರ ಅರ್ಪಣೆ ಆವುಡು. ಅಕ್ಲೆ ಪೋಪಿ ಸಾದಿಗ್ ಈ ರಡ್ಡು ಎಡ್ಡೆಪ್ಪುದ ಪಾತೆರ ಹೊಸ ಸಾಧನೆಗ್ ಸೊರಲಕ್ಕಾವುನ ಗೆಜ್ಜೆ ಆವುಡು ಪನ್ಪಿ ಅಂಗಲ್ಪು ಜೇನುಗೂಡುದವು. ಪುದರ್ಗಾತೆ ಬಿರ್ಸೆರತ್ತು ಅಕ್ಲೆ ಬಿರ್ಸಾತಿಗೆದ ಉಲಮೈನು ತರಿತುದು ಸಾಧನೆದ ಜಿಡ್ಡೆಗೆ ಒಂಬುನ ಬಿರ್ಸೆರಾದ ನೆಗೆತಿನಕ್ಲೆಗಂದೆ ಮುಡೆಪಿನವು ಈ 4 ಅಚ್ಚರ. ಈ ಪೊಲಬುದ ಪಾಲೆದ ಸೊರಕು 4 ಜನ ಓಕೊನೊಡು. ಬಿರ್ಸೆರೆ ಉಲ ಪೊರ್ಲುಗು ಕೆಬಿಯಾವೊಡು. ದುಂಬುದ ಪಜ್ಜೆಗ್ ಕೈತಾಟಿಯಾವೊಡು ಪನ್ಪಿನವೇ ಜೇನುಗೂಡುದ ಪತ್ತಪ್ಪೆ ಜೋಕುಲೆನ ಒಂಜೇ ಮನಸ್ಸುದ ಪಾತೆರ. ಪೊಲಬುದ ಪಾಲೆಡ್ ಇನಿ ಎಂಕ್ಲೆಗ್ ತೋಜಿ ಗೂಡುದ ಬಿರ್ಸೆದಿ ಬರವುದಪ್ಪೆನ ಮಗಲು ಸಾಹಿತ್ಯದ ಜಾಲಡ್ ಸರ್ವೇರು ಮೆಚ್ಚೊನಿ ಪೊನ್ನು ತುಳುವಪ್ಪೆ ಮಗಲು ರೇಷ್ಮಾ ಶೆಟ್ಟಿ ಗೋರೂರು. ಕಾಲಕ್ಕೊಂದೆದ ಮೂಲ ಲೆಕ್ಕೊಡು ಪದರಾಡು ರಡ್ಡು ಸಾರತ್ತ ಒರ್ಮನುತ್ತ 87 ಒಡಿಪು ಜಿಲ್ಲೆದ ಕಾರ್ಲ ತಾಲೂಕುದ ಎಣ್ಣೆಹೊಳೆ ಗ್ರಾಮದ ದೇಜು ಶೆಟ್ಟಿ ಬೊಕ್ಕ ಪುಷ್ಪ ಶೆಟ್ಟಿ ಮುಕ್ಲೆ ಇಲ್ಲಗ್ ತೆಲಿಕೆ ದಿಂಜಿ ಪುರುಬಾಲೆ ಆದು ಒಕ್ಕೆಲಾಯೆರೆ. ಅಪ್ಪೆ ಅಮ್ಮೆರ್ನ ತೆಲಿಕೆ ನಲಿಕೆಗೆ ಒಂಬುನ ಕರ್ಲಕೊಡಿ ಆ ಒಂದು ಬುಳೆಯಿ ಪೊನ್ನು ಬಾಲೆನ್ ಬರವು ಕಲ್ಪಾವುನ ಪೊರ್ತುಗಾನಗ ಸುರುಕಾದು ಕೈತಲದ ಎಣ್ಣೆಹೊಳೆ ಸಾಲೆ ಅಂಚನೆ ಹೀರ್ಗಾನ ಮುನಿಯಾಲು ಕಾರ್ಲ ಇಂಚಿತ್ತಿನ ಜಾಗೆಡು ಸೇರಾದು ಬರವುದ ಕೊಟ್ಯಡ್ ಒಂಜಾತ್ ಅಚ್ಚೊರದ ಬಿತ್ತಲೇನು ತನ್ನ ಗೇನಗು ದಿಂಜ ಒನ್ನಾರು. PUC JOC ಪದವಿ ಒಂಜಿ ವರ್ಷದ ಪತ್ರಿಕೋದ್ಯಮನ್ಲ ಮುಗಿತೊಂಡೇರು. ತನ್ನ ಕಲ್ಪಾಟಿಗೆದ ಪೊರ್ತುಡೆ ಗುರುಕುಲೆನ ಬೆರಿ ಬಲೊತ ಉಮೇದಡು ಒಂಜಾತ್ ಎಲ್ಲೆಲ್ಯ ಬರವುಗು ಕೈಮುನೆ ಆಯಿನಾರು. ದುಂಬುಗು ಕಲ್ಜಿಗದ ಗಾಲಿ ಪನ್ಪಿ ಕತೆ ಗುರುಕುಲೆ ಬಾಯೆಡು ಪುಗಾರ್ತೆ ಕೇನು ಲೆಕ್ಕ ಮಲ್ತಂಡು. ದುಂಬಗು ಬದುಕು ನಿರೇಳ್ಡು ಸಂಸಾರದ ಪರೆಳ್ಡು ಸದಾಶಿವ ಶೆಟ್ಟಿ ಮೆರನೊಟ್ಟು ಒಂಜಾಯಿನಾರು ತುಳುನಾಡು ಕಡತದು ದೂರದ ಹಾಸನ ಸೇರೊಂಡೇರು. ಕೈಪತ್ತಿ ಕಂಡನಿಯಗ್ ಮೋಕ್ಯದ ಬಡಿದಿಯಾದು 6 ನಡಪ ಒಂದಿತ್ತಿನ ಹೋಟೆಲ್ಗ್ ತಾನುಲ ಒಂಜಿ ಬೆರಿಮುಳ್ಳಾದು ಇರ್ಲು ಪಗೆಲು ದಾಂತೆ ಬೆಂದುದು ಗೆಂದೊಂದು ಬತ್ತೇರು. ವಾ ಬೇಲೆಲ್ಲ ಪೊರ್ಲುಡು ಮುಗಿತದು ಬುಡೊಂದಿತ್ತಿ ಮೇರೆಗ್ ಏರಾ ಪಂಡಿನ ಒಂಜಿ ಕುಚ್ಚೆನದ ಪಾತೆರ ಈ ಪೊಣ್ಣು ದಾಲ ಕಲ್ತದು ಜಲಾಂದ್ ಅಂಚಾದು ಇಂಚ ಬೆನೊಂದುಲ್ಲಲ ಅತ ಇಂಚಿನ ಪಾತೆರ ಎಂಚಿತ್ತಿ ಪೊಣ್ಣಗ್ಲ ಬೇನ ಕೊರ್ಪಿ ಇಸೆಯೊನೆ ಕಲ್ತಿನ ಇದ್ಯೆ ಏಪೊಗುಲ ಕರವಂದು ಬರೆ ಒಂದಿತ್ತಿ ಕೈ ದಾದ ಮಲ್ಪೊಡೊಂದು ಪಿದಡ್ನಗ ಫೇಸ್ಬುಕ್ ಪನ್ಪಿ ಲೋಕ ತೋಜುನ ಬೂಕು ಮೇರೆಗೆ ಕೈತಲಾಂಡು ಉಂತು ದಿತ್ತಿ ಬರವು ಗಂತು ಕಡತ್ತು ಬತ್ತಂಡು ಗೇನೊಡಿತ್ತಿ ಅಚ್ಚರೊಲು ಕತೆ ಕವಿತೆ ಲೇಖನದ ಮಾಲೆಲಾದು ಲೋಕದ ಮೂಲೆ ಮೂಲೆಗೆ ಎತ್ತಂಡು ಬರವುಗಾರ್ತಿ ಮಾತ್ರೆ ಅತ್ತಾಂದೆ ಲೇಸು ಸುಧಾರ್ಕೆದ ಜಾಲಡ್ಲ ಮಾತೆರ್ಲ ಬೇಷ್ ಪಂಡಿ ಪೊಣ್ಣು ಮಗಳು ಬೆರೆ. ಬೆಳದಿಂಗಳ ಸಾಹಿತ್ಯ ಸಮ್ಮೇಳನಡು ಇರ್ಲು ಪದ್ರಾಡೆರ್ದು ಪುಲ್ಯ ಆಜರೆ ಮುಟ್ಟ ಒರ್ತಿಯೇ ಲೇಸು ಸುಧಾರ್ಕೆ ಮಲ್ತಿ ಪೆರ್ಮೆ ಮೇರೆಗೊಂಡು ತಾಲೂಕು ಜಿಲ್ಲೆ ರಾಜ್ಯ ಮಟ್ಟದ ಕವಿಕೂಟ ವಿಚಾರಗೋಷ್ಠಿಲೆಡು ಪಾಲು ಪಟ್ಟೊನ್ನ ಮೇರು ಭಾವಜೀವಿಯ ಅಂತರಂಗ ಬೊಕ್ಕ ನೀನಾ ನಾನಾ ಪನ್ಪಿ ಕವಿತೆ ಗೊಂಚಿಲ್ನ ಇತ್ತೆನೆ ಬರವುದ ಲೋಕಗೂ ಅರ್ಪಣೆ ಮಲ್ತುದೇರು. ಸಾಧನೆದ ಮಟ್ಟೆಲುಗು ಚೈತನ್ಯ ಶ್ರೀ ರಾಜ್ಯ ಮಾನಾದಿಗೆ, ರಾಷ್ಟ್ರೀಯ ಸೇವಾರತ್ನ ಮಾನಾದಿಗೆ, ಯುವಸಿರಿ ಗ್ರಾಮೋತ್ಸವ ಮಾನಾದಿಗೆ, ಗೋರೂರು ಗ್ರಾಮದ ಮಾನಾದಿಗೆ, ಸೌರಭರತ್ನ 2021 ಬೊಕ್ಕ ಕರ್ನಾಟಕ ಯುವರತ್ನ 2021 ಇಂಚ ಒಂಜಾತ್ ತಮ್ಮನ ಬಲ್ಮನ ಮೇರ್ನ ಗೆಲ್ಮೆಗ್ ಸಂದುದುಂಡು. ಜನಮಿಡಿತ ಪತ್ರಿಕೆದ ಹಾಸನ ಜಿಲ್ಲೆದ ಪ್ರತಿನಿಧಿಯಾದಲ ಐತೊಟ್ಟು ತನ್ನ ಬದುಕದ ಪಡಿ ಹೋಟೆಲದ ಬೇಲೆಡ್ಲ ಕಂಡನ್ಯನೊಟ್ಟು ಸೇರೊಂದು ಒಂಜಾತ್ ಸಂಘ ಸಂಸ್ಥೆಲೆಡ್ಲ ಸೇವೆ ಮಲ್ತೊಂದು ಮೋಕ್ಕೆಡು ಮಾತೆರೆ ಇಲ್ಲದ ಮಗಲಾತೆರು ರೇಷ್ಮಾ ಶೆಟ್ಟಿ ಗೋರೂರು. ದಾದನೇ ಇಪ್ಪಡು ಕೈಕಟ್ಟುದು ಕುಲ್ಲುಂಡ ಕೈ ತೋಜವುನಕ್ಲೆ ಇಪ್ಪುನ ಈ ಕಾಲೊಡು ಕೇಂಡಿ ಪಾತೆರೊನೆ ಸವಾಲಾದಗ್ಗೆ ತಂದು ಬೆಂದುದು ಗೆಂದಿನ ಈ ತುಳುವಪ್ಪೆನ ಮಗಲು ಹಾಸನದ ಮನ್ನಡಿನಿ ಮಾನಾದಿಗೆದ ಪೊನ್ನು ಮಗಲಾದ ಮೆನ್ಕೊಂದುಲ್ಲೇರು ಪನ್ಪಿನವು ತುಳುವೆರೆಗ್ಲ ಒಂಜಾತು ಸಂತೋಸು. ತಾನು ಬುಲೆಪುನೆ ತೊಟ್ಟು ಮಾತೆರೆಗ್ಲ ಕೈಬಲ ಕೊರ್ಪಿ ಎಡ್ಡೆ ಉಡಲ್ದ ಒರ್ತಿ ಪೊಣ್ಣು ಮಗಲು ಬೆರು. ಎಲ್ಯ ಪ್ರಾಯೊಡೆ ಬರವುದ ಜಾಲಡು ಒಂಜಾತು ಪುದರ್ ಪಡಿತರು. ನನಾತು ಪುದರ್ ಪುಗಾರ್ತೆ ಇರೇನ ನಾಡೊಂದು ಬರಡು ಸಮಾಜಗೂ ಒಂಬುನ ಎಡ್ಡೆಡ್ಡೆ ಬೂಕುಲು ಇರೆ ಗೇನೊಡ್ದು ಜತ್ತದು
ಬರವುದ ಮುನೆಟ್ ತೆಲಿಪಡು ಪನ್ಪಿ ಉಡಲಚ್ಚಿದ ಎಡ್ಡೆಪ್ಪು ಜೇನುಗೂಡು ಕೂಟದವು.